ತಿಗಲ ಬೇನೆಡ್ ಸೈಪಿನಕ್ಲಿನ ಜೀವ ಬಚಾವ್ ಮಲ್ಪನ ಇಂಜೆಕ್ಷನ್ ನನ್ನ ಫ್ರೀ. ವೆಲ್ಕಮ್ ಟು ಟೈಮ್ಸ್ ಆಫ್ ಕುಡ್ಲ. ತಿಗಲ ಬೇನೆ ಅತ್ತಂಡ ಹಾರ್ಟ್ ಅಟ್ಯಾಕ್ ಆಯ್ಬೊಕ ಉಪ್ಪನ ಗೋಲ್ಡನ್ ಆರ್ಡ್ ಪೇಷಂಟ್ನ ಜೀವ ಬಚಾವ್ ಮಲ್ಪನ ದುಬಾರಿ ಬೆಲೆತ ಇಂಜೆಕ್ಷನ್ ಅನ್ನು ಧರ್ಮಾರ್ಥವಾದ ಕೊರ್ಪಿನ ಯೋಜನೆ ಜಾರಿಗೆ ಬೈದುಂಡು. ಅಂದು ಈ ಇಂಜೆಕ್ಷನ್ ಪುದರ್ ಟೆನೆಕ್ಟಿವ್ ಪ್ಲೇಸ್ ಬೊಕ್ಕ ಸ್ಟ್ರೆಪ್ಟೋಕಿನೆಸ್ ಇಂಜೆಕ್ಷನ್ ಆಯ್ತ ಬಿಲೆಕೆಂಡ ಬಡಪತ್ತತೆಗಳಿಗೆ ತರೆ ತಿರುಗು ದಯಪಂಡ ಆ ಇಂಜೆಕ್ಷನ್ ರೇಟ್ 50,000 ರೂಪಾಯಿ. ಒಂದಕ್ಕೆ ಬೆಲೆ ಜಾಸ್ತಿ ಆಂಡಲ ಒರಿಯಗೆ ಜೀವ ಓರಿಪವನ ಸಂಜೀವಿನಿ ಪಂದೆ ಪನೋಲಿ. ಇಂಚಿನ ಇಂಜೆಕ್ಷನ್ ಅನ್ನು ಉತ್ತರ ಪ್ರದೇಶ ಸರ್ಕಾರ ಆ ರಾಜ್ಯದ ಬಡವರಿಗೆ ಉಚಿತವಾದ ಕೊರ್ಪಿನ ಯೋಜನೆ ಪಾಡ್ದುಂಡು. ಕೆಲವು ಸರ್ತಿ ಕಾಂಡೆನೆ ಮರಣದ ಸುದ್ದಿ ಬರ್ಪುಂಡು. ಆರು ಎಂಚ ಸೈತಿನ ಪಂದು ಏರಾಂಡಲ ಕೇಣ್ಲೆಗೆ ಅಪ್ಪಗ ಹೆಚ್ಚಿನ ಕಡೆದು ಬರ್ಪಿನ ಮಾಮೂಲಿ ಉತ್ತರದಾದ ಪಂಡ ಹಾರ್ಟ್ ಫೇಲ್. ಅಂದು ಇತ್ತೆ ತಿಗಲೆಬೇನೆ ಬತ್ತದು ಸೈಪಿನಕ್ಲಿನ ಪ್ರಮಾಣ ಹೆಚ್ಚಾತುಂಡು. ಅಂಡ ಹಾರ್ಟ್ ಅಟ್ಯಾಕ್ ಆತಿನಕ್ಲೇನು ಬಚಾವ್ ಮಲ್ಪನ ಸುವರ್ಣ ಗಳಿಗೆಡು ಪ್ರಯೋಜನಗೂ ಬರ್ಪಿನ ಕುಡೊಂಜಿ ಸಂಜೀವಿನಿ ಪಂಡ ಟೆನೆಕ್ಟೇ ಪ್ಲಸ್ ಬೊಕ್ಕ ಸ್ಟ್ರೆಪ್ಟೋಕಿನೆಸ್ ಇಂಜೆಕ್ಷನ್. ತಿಗಲೆಬೇನೆಗೆ ನೆತ್ತರಿ ಗೆಟ್ಟೆ ಕಟ್ಟನೋ ಮುಖ್ಯ ಕಾರಣ. ಅವಲ ಚಳಿತ ಪುರ್ತುಡು ಪ್ರಾಯದ ಕೆಲೆಡ ಇಂಚಿನ ಸಮಸ್ಯೆ ಹೆಚ್ಚ ಉಪ್ಪುಂಡು. ನೆತ್ತರಿ ಗೆಟ್ಟೆ ಕಟ್ಟದು ಹಾರ್ಟ್ಗೆ ನೆತ್ತರಿ ಪಾಸ್ ಆವಂದೆ ಹಾರ್ಟ್ ಫೇಲ್ ಆಪುಂಡು. ಅಪ್ಪಗ ಡಾಕ್ಟರ್ ನಕಲು ಟೆನೆಕ್ಟೇ ಪ್ಲೇಸ್ ಬೊಕ್ಕ ಸ್ಟ್ರೆಪ್ಟೋಕಿನೆಸ್ ಇಂಜೆಕ್ಷನ್ ಕೊರ್ಪೀರು. ತಿಗಲೆಬೇನೆ ಬತ್ತದು ಸ್ವಲ್ಪ ನಿಮಿಷದ ಪುರ್ತುಡು ಈ ಇಂಜೆಕ್ಷನ್ ದೆತ್ತೊಂಡ ಮರಣನ ತಪ್ಪವಲಿ ಪಂದು ವೈದ್ಯರು ಪನ್ಪೇರು. ಕಾಸಿತ್ತಿನಕ್ಲು 50,000 ರೂಪಾಯಿ ಕುರಿದು ಅಕ್ಲಿನ ಜೀವನ ಊರಿಪವರೆ ಪ್ರಯತ್ನ ಬರ್ಪೇರು. ಅಂಡ ಬಡಪತ್ತದಕ್ಲು 500 ರೂಪಾಯಿಲ ಒಪ್ಪಂದಿನಕ್ಲು 50,000 ರೂಪಾಯಿಗೆ ಒಡೆ ಬೋಪಿನಿ. ಅಂಚಾದು ಬಡವರಿಗಾದ ಉತ್ತರ ಪ್ರದೇಶ ಇಂಚಿನ ಯೋಜನೆಯನ್ನು ಜಾರಿಗೆ ಕನದುಂಡು. ಇಂಚಿತ್ತಿನ ಯೋಜನೆ ಬೇತೆ ರಾಜ್ಯಗಳ ಮಾದರಿ ಆದುಂಡು. ಕರ್ನಾಟಕ ಸೇರಿದು ಮಾತಾ ರಾಜ್ಯಡ್ಲ ಇಂಚಿನ ಯೋಜನೆ ಜಾರಿಗೆ ಬತ್ತಂಡ ಇಡೀ ದೇಶದ ಜನಕ್ಲಿಗೆ ಮಸ್ತ್ ಉಪಕಾರವು. ದುಡ್ಡುದಂತೆ ಏತೋ ಬಡವರನ್ನ ಜೀವ ಒಪ್ಪಿನಿರ್ದು ಅಕ್ಲಿನ ಬಚಾವ್ ಮಲ್ಪೊಲಿ ಪಂದು ಜನಕ್ಲು ಪನೊಂದುಲ್ಲಿರು.